So welcome to Come the Man vs Wild. Ini nammottu onji ತುಳುನಾಡದ ಸೂಪರ್ ಸ್ಟಾರ್ ನಾನು ಒಂದು ಅಡ್ವೆಂಚರ್ ಟ್ರಿಪ್ ಗೆ ತೊಂಬಂದಿಲ್ಲ ಅವು ಏರ್ ಅಂದಿಗೆಲ್ಲ ಕ್ಯೂರಿಯಾಸಿಟಿ ಉಂಡ ಬಲೆ ಏನಾರ ನಿಂತ ಪಿಕ್ ಮಲ್ಪೆ ನಮಗೆ ಒಂದು ಅಡ್ವೆಂಚರ್ ಟ್ರಿಪ್ ಹೋಯ್ So welcome to the Man vs Wild. Yan beer Shetty. Padik pod abbas ondire gapandala. Padik dumpotte and itte atu abbasiji. Madre research matra mulu mast pilipu simmepu. Iri apala real adu pili simma bardalana tutara. Tutte pellicola card. Pellicola card. Real adu ir face to face adu apala tutara. Yan apana mid mirror tunaga. Okay. Ini au pura challenge pura ready ullara tir. Yes. Okay. Yes. Padi pot na abbas onde apandala. Ave dumpotte ittadala abbas dumpotte padi tuma sorry andu dumpotte anu. Okay. Dumbu panda nikil padi pondittar itte oyer room popper. Ati difference. Anta. Okay. So anchanda challenge ready ullare. Yes. So ತುಳುನಾಡದ ಸೂಪರ್ ಸ್ಟಾರ್ ಇನಿ ಎಂಕಲ್ ಒಟ್ಟುಲ್ಲೆರು ಎಂಕ್ಲಿನಿ ಒಂದು ನ್ಯೂ ಎಪಿಸೋಡ್ ಎಂಕಲ್ ಅಮೆಜಾನ್ ಫಾರೆಸ್ಟ್ ಪೋಪಿನ ಪ್ಲಾನ್ ಇತ್ತ ಆಂಡ ಲಾಸ್ಟ್ ವೀಕ್ ನಮ್ಮ ಪ್ರೇಮ್ ಬಾಯ್ ಅಮೆಜಾನ್ ಫಾರೆಸ್ಟ್ ಒಂದು ಬೊಣ್ಣ ಕಣ್ಣೊಂದಿರ್ಗೆ ಅಂಚದ ಇಂಕಲಿ ಬೇಲಿ ಬಾಡ್ದೇರು ಅಂಚದ ಇಂಕಲಿನಿ ಫ್ಲಿಪ್ಕಾರ್ಟ್ ದ ಫಾರೆಸ್ಟ್ ಬೋಂದಿಲ್ಲ ಸೊ ಪೋಯಾ ಡೌಟ್ ಉಂಟಾ ಸೊ ಇಂಚಿನ ಚಾಲೆಂಜಿಂಗ್ ಇಪ್ಪು ಈ ಕಾಡು ಐನಾತ್ ಕೇರ್ಫುಲ್ ಆದ ಇಪ್ಪಡು ಒಯ್ಕಲ ಪೋಡಿ ಬರ್ಚಿ ಚೋರ ಇಂಚಿನ ಕಾಡು ಪೂರ ಪಿಲಿಪುರ ಇಪ್ಪಿನ ಚಾನ್ಸಸ್ ಉಂಡು ನಮ್ಮ ಏತ್ ಕೇರ್ಫುಲ್ ಇಪ್ಪಡು ಬಂಡ ಖಾಲಿ ಎದುರು ಮಾತ್ರ ತೂಪಿನತ್ತು ನಮ್ಮ ಕಾರ್ದಡಿ ನಮ್ಮ ಆಪೆಲ್ ಈಪೆಲ್ 360 ಡಿಗ್ರಿ ವ್ಯೂ ಇಪ್ಪಡು ಎನಿ ಟೈಮ್ ಕೋಬ್ರ ಪ್ಯಾಕ್ಸ್ ಕೊಂಡರೆ ಏನು ವೆಡ್ಡಿಂಗ್ ಶೂಟ್ ಬೈದಿನ ಮಾರಿ ಅತಿ ಇವರ ಉನೆಕ್ ಪೋಪಿನ ಒಂದು ಡೀಪ್ ಫಾರೆಸ್ಟ್ ಮುಲ್ಪ ಮಸ್ತ್ ಕೇರ್ಫುಲ್ ಆದ ಇಪ್ಪಡು ಮುಲ್ಪ ಈರ್ಬಕ್ಕ ಯಾನ್ ಬಿಡ್ದು ಬ್ಯಾಕ್ ಗೇರ್ ಲೈಟ್ ಜೇರ್ ಕವೆ ನಮ್ಮೆನ ಅವು ಪೂರ ಪಂಡ್ರೆ ಇಚ್ಚು ಮಾರೆ ತೂಪಿನಾಗಲ್ಲ ಯಾರು ಉಲ್ ತೋಜುವೇರು ಏನೇನು ಕೊನದೆ ಮಾರೆ ಓಕೆ ಇಪ್ಪಡು ಎಂಕಲಿಗೆ ಇಪ್ಪನ ಇನ್ಫಾರ್ಮೇಷನ್ ಪ್ರಕಾರ ಮುಲ್ಪ ಪಿಲಿ ಉಂಡು ಮೂಲು ಆನೆ ಉಂಡು ಮೂಲು ಸಿಂಹ ಉಂಡು ಮೂಲು ಚಿರತೆ ಉಂಡು ಕಟ್ಟ ಮೂಲು ಉಮಿಲ್ ಬಿಟ್ಟು ಬೆಟ್ಟಲ್ಲ ಹೋಗಿ ಪಿಲಿಗೆ ಕಿರಿಗೆ ಉಂಡ ಉಂಡ ಉಮ್ಮಿಂದ ಮರ್ತದಲ್ಲ ಉಂಟು ಕಂದನ ಮಳಿ ಆಸ್ಪತ್ರೆ ಗಡಿತ್ತೆ ಮಾರೆ ಉಮಿಲ್ ಹಾಕಿದ್ದು ನೀ ಕೂಡ ಜಪ್ಪು ನಾನು ಎಲ್ಲ ಗಡಿದೆಪ್ಪೋ ಮಾರೆ ಉಮಿಲಿಗೆ ಏನ ಮಾರೆ ಮಾಸ್ಕಿಟೋ ಕಾಯಿಲ್ ಕೊಂಡ್ರೆ ನಮ್ಮ ಎಂಚಿನ ಮಾರೆ ಟೂರು ಬೈದಿನ ಅಂಗಡಿ ಕಾಮತರ ಅಂಗಡಿ ಟಿಕ್ಕು ಚಿನ್ನ ಮಾರೆ ನನಗೆ ಏರ್ಕೊಡದೇ ಇರ ಮಾರೆ ಓ ಓಕೆ ಕಟ್ ಮಾಡ್ಬಿಳೆ ನಮ್ಮ ಪೋಯ್ ಅಬ್ಬಾ ಏನಾಡಿ ಆ್ಯಕ್ಚುಲಿ ಅಲ್ಪ ಪಿಲಿ ಉಂಡು ಪಿಲಿ ಈಗ ಪಿಲಿದ ಬೀಲ ತೋಜನುಂಡ ಯಾಪಲ ಡೀಪ್ ಫಾರೆಸ್ಟೆಡ್ ಟೈಗರ್ ಹಂಟ್ ಮಲ್ಪನಗ ನಮ್ಮ ರಟ್ಟು ವಿಷಯದ ಬಗ್ಗೆ ಭಯಂಕರ ಕೇರ್ಫುಲ್ ಆದ ಇಪ್ಪಡು ದಾದಾ ಒಂಜಿ ಪಿಲಿ ನಮ್ಮ ಬ್ರೀತ್ ಮಲ್ಪೋದ ಅವೇನು ಸೆನ್ಸ್ ಮಲ್ಪುಂಡು ಒಕ್ಕ ನಮ್ಮ ದೀಪಿನ ಸ್ಟೆಪ್ ಉಂಡದ ಅವೇನು ಸೆನ್ಸ್ ಮಲ್ಪುಂಡು ಸೊ ಯಾನಿಕ್ಕಿನಿ ಪಿಲಿ ಎಂಚ ಹಂಟ್ ಮಲ್ಪೊಂಡು ಅಂದು ತೋಜವೆ ಇನ್ನು ಪಿಲಿ ಸಿಕ್ಕಂಡ ಮಧ್ಯಾಹ್ನ ಮೈತ ಫ್ರೈಡ್ ರೈಸ್ ಮಲ್ಪುಗ ಎಂಚ ಸೊ ಇತ್ತೆ ಮನ್ಪಂದೆ ಪುಲ ಇತ್ತೆ ಪಿಲಿ ಎಂಚ ಹಂಟ್ ಯಾಗುತ್ತೆ ತಾಳ ಸೊಳ್ಳೆ ಮಲ್ಪಂಚಿ ಸೊ ಈ ಕಾರ್ದ ಒಕ್ಕೊಂಜಿ ಸ್ಪೆಷಾಲಿಟಿ ಏನ ಬಂಡ ಮುಲ್ಪ ಆ್ಯಪಲ್ ಮಸ್ತ್ ಇಕ್ಕೊಂಡು ಯಾಪುಲ ಅಂತೆ ಆ್ಯಪಲ್ ಮೂಲ್ತಿಕೊಂಡು ಶಿಮ್ ಮಾಡಿದ್ನದ ಶಿಮ್ಲೋಡ್ ಹತ್ತು ಮಾರೆ ಯಾನ್ ಏನಪ್ಪನ್ ಅವಿನ ಕೇಳಲ್ಲ ಗೊತ್ತಾನ ನಿಂಗೆ ಕ್ವಶನ್ ಬರೀ ಈ ಪಾಡ್ರೆ ಬರೋಡ್ ಚೆಂಕ್ ಪದಂ ಪದನೆ ಮುಲ್ಪ 20 ಬಸ್ ಬರ್ಬೇಕು ಕೈ ಕಂಬರ್ತಿದ್ದೆ ಕುಡ್ಲ ಹೋಗ್ತಾನೆ ಏರ್ ಮಾರೆಂಬಿ ಆ್ಯಪಲ್ ತಿನ್ಕಬಲ್ಲ ತುಲ ಇದ ಮುಟ್ಟ ಆ್ಯಪಂಡ ತುಲ್ಪನ್ ತೂತಾನ ಆ್ಯಪಲ್ ಎಂಚ ಆಪಣ ಏನೋ ಅಂದೆ ಸೊ ಒಂದು ಆ್ಯಪಲ್ ಒಂದು ಫ್ರೆಶ್ ಆ್ಯಪಲ್ ಆ್ಯಕ್ಚುಲಿ ಅಲ್ತಾದಿದ್ ಮಲ್ಲಜ್ಜಿ ಆ್ಯಪಲ್ ಕಿನ್ಯಪ್ಪು ಅಂದ ಮುಲ್ತಾಗಲ್ಲ ಕಿಂಜ ಅಲ್ತ ಮಲ್ಲ ಸಿಕ್ಕೊಂಡು ಸೊ ಆ್ಯಪಲ್ ತಿಂದ್ರೆ ಆಗ್ತಂದ
ಆ್ಯಕ್ಚುಲಿ ಮುಲ್ತು ಪೂರ ಕೊಟ್ಟಿದ್ದು ಸಪ್ಲೈ ಮುಲ್ತೆ ಎಂಚುಂಡು ಜ್ಯೂಸ್ ಚೂರು ಕಮ್ಮಿ ಆ್ಯಪಲ್ ಅದು ಜ್ಯೂಸ್ ಓಣೆ ಹಾಕು ಅದು ಮುಲ್ಪ ಜ್ಯೂಸ್ ಸುರುಟೆ ಗೆತ್ತಿಪ್ಪೇರು ಆಪಲ್ ಫ್ರೆಶ್ ಆಗ್ತದೆ ಮುಲ್ತ ಆ್ಯಪಲು ಈ ಓಲ್ಡ್ ಮಂಕ್ ಮುಲ್ತ ಆ್ಯಪಲ್ಡೆ ಮಲ್ಪನೆ ಆ್ಯಕ್ಚುಲಿ ಮುಲ್ತ ಆ್ಯಪಲ್ಡು ಆಲ್ಕೋಹಾಲ್ದ ಪವರ್ ಇಪ್ಪು ಅಯ್ಯೋ ನಾನು ಅಯ್ಯೋ ಕುಡಿಬೇಡ ಈ ಟೈಟ್ ಅಪ್ ಅಂತ ಪಸ ಯಾಕೆ ಇದು ಆ್ಯಕ್ಚುಲಿ ಇಂಕ ಲೈಕ್ ನನ್ನ ಈ ಫಾರೆಸ್ಟ್ ಸರ್ವೆ ಓಡಾಂಡ ಈ ಆ್ಯಪಲ್ ಆ್ಯಕ್ಚುಲಿ ಪ್ರೋಟೀನ್ ಮಸ್ತ್ ಇಪ್ಪುಡು ಸೊ ನಮಗದಾಗ ಈ ಒಂದು ವಿಟಮಿನ್ ಓ ಬಿ ಸಿ ಡಿ ಇ ಎಫ್ ಜಿ ಪೂರ ಇಪ್ಪುಡು ಸೊ ಒಂದು ನಮ್ಮ ತಿಂಡಡ ನಮಕೊಂಚಿ ಆಲ್ಮೋಸ್ಟ್ 2 days ಮುಟ್ಟ ಈ ಫಾರೆಸ್ಟೆಡ್ ನಮ್ಮ ಸರ್ವೈವ್ ಮಲ್ಪೊಲಿ ಇದು ತೀರ್ಪೋಪಿನ ಚಾನ್ಸಸ್ ಇಪ್ಪುಂಡು ಪೈ ಸೊ ಕತ್ತಲೆ ಒಂದುಂಡು ಕತ್ತಲೆ ಹೊಡೆದು ನಮ್ಮ ಬೈಯದ ವ್ಯವಸ್ಥೆ ಮಲ್ತೊಂಡು ಹಾಕೊಂಡು ಅವು ಹತ್ತು ಮಾರೆ ನಮ್ಮ ಬಂಜಿ ತಿನ್ಪಿನ್ ಬಿಡ್ಚ ಸೊ ಅಂಚ ಕಣಕ್ ಪರ ನಮ್ಮ ಒಟ್ಟು ಮಲ್ತಿದ್ದು ನಮ್ಮ ಫಸ್ಟ್ ತೂ ಮಲ್ಪೊಡ ಹಾಕೊಂಡು ತೂ ಯಾನ್ ಪಂಡು ಕೊರ್ಪೆ ತಗೊಂಡ ಮುಲ್ಪ ನಮಗೆ ದಾಲ ಇಜ್ಜಿ ಸೊ ನಮ್ಮ ಓಲ್ಡ್ ಸ್ಟೈಲ್ ಡೇ ನಾನು ಇಂಚ ತೂ ಮಲ್ಪ ಅಂತ ಪಂಡು ಕೊರ್ಪೆ ನೆಕ್ಸ್ಟ್ ಇರೆಗ್ ರೈಡ್ ಮಿನಿ ಒಲ್ಪಂಡ ಪೋಪಾರ್ಡ ಸೊ ಅಲ್ಪ ಇರೆಗ್ ಲೈಟರ್ ಆಮೇಲೆ ಓಕೆ ಲೈಟರ್ ಅವು ದಾಲ ಸಿಕ್ಕಿದ್ದೀಡ ಅದಕ್ಕೆ ಇಂಚ ತೂ ಮಲ್ಪ ಅಂತ ಪಂಡು ಕೊರ್ಪೆ ಸೊ ನೆಕ್ಸ್ಟ್ ಒಂದು ಸೋಲೋ ರೈಡ್ ಪೋಪಾರಿ ನೆಕ್ಸ್ಟ್ ಇರ್ನ ಪ್ಲಾನ್ ಇಪ್ಪು ಅದ ಪೋನಾಗೆಲ್ಲ ಊರಿಗೆ ಇರೆ ಎಂಚ ಸರ್ವೇ ಅವಲಿ ಇರಲ್ಲ ದಾಲ ಇಪ್ಪ ಅಂದೆ ಸೊ ಈ ಒಂಚಿ ಎಪಿಸೋಡ್ ಇರೆ ಮಸ್ತ್ ಯೂಸ್ ಆಪುಂಡು ಪೂರ ಇಟ್ಲ ಬಲೇಸ ನಮ್ಮ ಪೂರ ಕಣಕ್ ಪೂರ ಒಂದು ಮಲ್ಪುಗ ಸೊ ಕಲ್ಲು ಬೋಡಂಡ ಅವೇನು ಅಡೆಗೆ ದುಂಬು ಗೆತ್ತಂದೆ ಕುಂಡರೆಗೆ ಸೊ ನಮ್ಮ ಏನೋ ಒಂದು ನ್ಯಾಚುರಲ್ ಅದೇ ತೂಮಲ್ ಪೆರೆಗೆ ಏನು ಆ್ಯಕ್ಚುಲಿ ಕಲ್ಪವೆ ಏನು ಪಂಡಿದೆ ಫಸ್ಟ್ ರೆಡ್ ಕಲ್ಲು ಸೊ ರೆಡ್ ಕಲ್ಲು ಬತ್ತದು ಇಂಚ ತೂಮಲ್ಪಲಿ ದುಮ್ಮದ ಕಲ್ಲು ಪೂರ ಉಂಡತಿ ನಮ್ಮ ಹಿರಿಯರ್ನಗಲು ಸೊ ಇರ್ನ ಅಜ್ಜರ್ನಗಲು ಪೂರ ಅಜ್ಜರ್ನ ಪಪ್ಪನಗಲು ಪೂರ ಹಗಲೇ ಪೂರ ಅದಾಗ ಮ್ಯಾಚಿಸ್ ಅವಡೆ ಸಿಗರ್ ಲೈಟ್ ಪೂರದಲ್ಲ ಇತ್ತು ಹಗಲು ಪೂರ ಒಂದೇ ಟೆಕ್ನಿಕ್ ಯೂಸ್ ಮಾಡ್ತಾನೆ ಸೊ ಒಂದು ಪಂಡ ಎಂಕ್ಲ ಆ್ಯಕ್ಚುಲಿ ನಮ್ಮಂಡೆ ನಾನು 365 days ಆಲ್ಮೋಸ್ಟ್ 3 days ಏನು ಇಂಚನೆ ಕಾಡಡೆ ಇಪ್ಪು ನಾನು ಕಾಲ 65 days ಮಾತ್ರ ಹೊರಡಿಪ್ಪು ಸೊ ಅದೇ ಎಂಕ್ಲ ಇಂಚನೆ ಬರೋದಲ್ಲ ಇಪ್ಪು ಎಂಕ್ಲ ಇಂಚನೆ ಬೇಪರ್ ಬಿಡಿಸಿ ಪ್ರೆಗ್ನೆಂಟ್ ಆಯ್ನ ಮಕ್ಕ ಕಾಡು ಬರ್ತೀರಿ ಮಾಡ್ತೀನಿ ಇದು ಅಡಿಗೆ ಮೇಲೆ ಬರುತ್ತಾರ ಹಾಂ ಕದಂಬಾತಿ ಎರಡು ನೆಕ್ಸ್ಟ್ ಎಪಿಸೋಡ್ ಏನು ಬೇರೆ ಜನ ತೂಪೆ ಇರ್ಬೋಲೆ ಮಾರೆ ಪಕ್ಕದ ಜನ ಕರ್ಕರಿ ಬರೋ ಮಾಡ್ತಾನೆ ಎಂಗೆಲ್ಲ ಬಜೆಟ್ ಇಜ್ಜಿ ಪಟ್ಟದ್ದು ಎಂಕ್ಲ ಇರಲ್ಲೇ ಇದ್ದೀನಿ ಮಾರೆ ಅದೇ ಏನೋ ಲೋ ಬಜೆಟ್ ಅಂತೀನಿ ಇದು ಬಜೆಟ್ ಉಂಡು ಅಂತೀನಿ ಇದು ಏನಡ ನಿಗೋಳು ಬಜೆಟ್ ಏನೆಲ್ಲ ಇಪ್ಪುಂಡ ಪತ್ತಲ್ಲಿ ಒಂದು ಲಾಸ್ಟ್ ಅಲ್ಲೇ ಒಂದು ಆ್ಯಕ್ಚುಲಿ ಈ ರೆಡ್ ಬಿರಂಡು ಇಂಚ ಪತ್ತಡು ಈ ರೆಡ್ ಬಿರಂಡು ಇಂಚ ಪತ್ತಡು ಏನೇನು ಪತ್ತಲ್ಲಿ ಹಾಂ ಕಲ್ಲು ಚಂಡಿ ಉಂಟು ಅಂಚ ಅದು ನಮ್ಮಡ ಆ್ಯಕ್ಚುಲಿ ಒಂದು ಹಾಜಿಡ್ಲ ನಮ್ಮಡ ಪ್ಲ್ಯಾನ್ ಬಿ ರೆಡಿ ಉಂಟು ಸೊ ದುಮ್ಮದಾಗ ನಮಗೆ ಮಸ್ತ್ ಪೂರ ಒಂದು ಕಲ್ಪತ್ ಪೋತೀರಿ ಸೊ ಒಂದು ಆಜಿ ಬಂಡ ಇರ್ದೈಕ್ ನಮ್ಮದೆಲ್ಲ ಟೆನ್ಷನ್ ಮಲ್ಪಡಂದಿಜ್ಜಿ ದಯಪಂಡ ನಮ್ಮ ಕಾಡು ಡಿಪ್ಪನಾಗ ನಮ್ಮ ಒಂಜನೆ ನಮ್ಮೊಂದು ಪೆರಗಪ್ಪು ನಮ್ಮ ಬೇತೆ ಬೇತೆ ಪ್ಲ್ಯಾನ್ ಇಪ್ಪಡಪ್ಪು ಸೊ ಇಂಚಿನ ಬಿಜಕ್ರೆ ಉಂಡದೆ ಸೊ ಒಂದು ಬಿಜಕ್ರೆ ಇಂಚೆ ಪಾಡದು ನಮ್ಮ ಒಂದು ರೆಡ್ ಕೋಲ್ ಗೆತ್ತ ನೋಡಪ್ಪು ಸೊ ರೆಡ್ ಕೋಲು ಸೊ ಒಂದೊಂದು ಏನು ಪತ್ತೊಂದಿಪ್ಪೆ ಒಡೆ ಪೋಂಡಲ್ಲ ದಯಪಂಡ ಪಿಲಿ ಕೂಡಿ ಹೊಲ್ತು ಮಾರೆ ಕಾಡು ಕೋರಿ ಬರ್ಪುಂಡ ಕಾಡು ಕೊರಿಜ್ಜಿ ಹಾಂ ಕಾಡು ಕೋರಿ ಬರ್ತೀನಿ ಅಣ್ಣ ಕಾಡು ಕೋರಿ ಸಿಕ್ಕುಜಿ ಭಯಂಕರ ಫಾಸ್ಟ್ ಮಾರೆ ಮಗ ಅವು ಸಿಕ್ಕುಜಿ ಸೊ ಇಂಚ ಇನ್ನೇನು ಅಂತ ಬಿಜಕ್ರೆ ಗೆತ್ತ ನೋಡು ಬಿಜಕ್ರೆ ಪಂಡ ಗೊತ್ತು ತಿರುಗಿ ಬಿಜಕ್ರೆ ಬತ್ತಂದು ನಮ್ಮ ಇಂಚೆ ಮಲ್ತದೆ ನಮ್ಮ ಇಂಚೆ ಆ್ಯಕ್ಚುಲಿ ಒಂದು ಪುರ ಮಸ್ತ್ ಬಂಗದ ಕೆಲಸ ನಾ ಸುಲಭ ಬರಲ್ಲ ಅಪ್ಪಿ ಹಾಂ ಅದು ಇನಿ ಆವಡು ದಯಮಾಡಿ ಎಲ್ಲ ಬೇತ ಬೇಲೆ ಉಂಟು ಮಾರಿ ಆವಡಿ ಯಾನ್ ಮೂಲಿ ಈತು ಬಂಗ ಬಿಡ್ದು ಯಾನ್ ಸಿಹಿ ಒಂದೇನು ಪೊತ್ತೆರೆ ಟ್ರೈ ಮಾಡಿದ ನಿನ್ನ ಕರ್ಮಣ ಮರ ನಿನ್ನ
ಡಿಫಾರೆಸ್ಟೆಡ್ ಇಲ್ಲ ಮುಲ್ಪ ತಿಂದ್ರೆ ನಮಕ್ ಈನ ತಿಕ್ಕೊಂಡು ತೂಪೆ ಪುರಿಯ ಅದು ಕ್ಯಾರೆನ ಸರ್ಪೆನ ಯಾನು ಈನ ಅಂಡು ತೂದು ಪಸಂಬರ್ಪೆ ನಮಕ್ ದಾಯ ಪಂಡ ನಮಕ್ 2 ದಿನ ಮುಲ್ಪ ಸರ್ವೆ ಹೊಡಂಡ ನಮ್ಮ ಅವೇನೇ ತಿನ್ನೋಡು ಬೇತ ನಮಕ್ ದಾಲ ಸಿಕ್ಕುಚಿ ನಾನು ಈನ ತಿಕ್ಕೊಂಡು ಪೋತ್ ಮತ್ತೆ ರೂಪಾಯಿ ಒಂದು ದಾದಯ್ಯ ಬಂತು ಏ ಒಂದು ಪುರ ತೋಜಾರ ಹೆಜ್ಜಿ ಮಾರ ಅವು ಪುರ ಬರ್ರೆ ಹೆಜ್ಜಿ ಮರಲ ಬಕ್ಕ ಪೂರಿ ತಿನ್ಪದೆ ಕೆರ್ಪನೆ ನಾನು ಫಸ್ಟೇ ಬಂಜಾಲತ್ತ ಮರನ್ನ ಇಲ್ಲಡು ಗಡಿ ಗ್ಯಾಸ್ ಬಂದು ಆ್ಯಕ್ಚುಲಿ ಶೋ ಬರೋದು ಮೀನ ಕಾಂಟ್ರಾಕ್ಟ್ ಸೈನ್ ಮಾಡ್ದ ಮಾರೆ ಒಂದು ಪುರ ತಿಂದ್ರೆ ಹೆಜ್ಜಿ ಮುಲ್ಪ ಈನ ತಿಕ್ಕೊಂಡು ಅವೇನೇ ತಿಂದ್ರೆ ಮಾರ ಎನ್ನ ಜೀವ ಹಿಂಗೆ ಬಡ ಹಾಕೊಂಡು ಎನ್ನ ಮಲ್ಲ ಜೀವ ಬಂಜಿ ಅಂತ ಮಲ್ಲ ಎನ್ನ ಈ ಬಕ್ಕ ಪೂರಿ ಅವೇನ ನಾಲ್ಕು ಪುರ ತಿನ್ಪನೆ ಅಂಚೆ ಉಮಿಲ್ಲ ನೋಡ್ಪ ಮೊಗಲು ಅವೇ ಕೊರ್ಪಿನ ಮಾರೆ ತಿಂದ್ರೆ ಯಾನಿನ ಅಲ್ಪ ಎಂಕ್ಲು ಒಂದು ಪುರ ತಿಂದ್ರೆ ಭಾರಿ ಆಸೋಡು ಮಾರೆ ಎಂಕ್ಲು ಒಂದು ಬೋರ್ಡ್ ಅಂದ ಹಾಕೊಂಡು ಮಾರೆ ಮೊಗಲು ಅವೇ ಕೊರ್ಪೇರು ಮಾರೆ ತುಕ ಮೊಗಲ ಡಬ್ಬಿಡ್ ಬೋಂಡು ಮಾರೆ ಶೋ ಇಲ್ಲಿ ಎಂಕ್ಲು ಕೊರ್ನ ಒಟ್ಟು ನೀನೇ ತಿನ್ಕ ಮಾರೆ ಯಾಪಲ ಈ ದೇವೇರ್ ಬತ್ಲಕ್ಕ ಬತ್ತ ಮಾರೆ ಈಜಿನ ಪೂರ ಶೋಟ್ಲ ಉಂಡದ ಮೊಗಲು ಗೊಬ್ಬರ ಪುರಿ ಕ್ಯಾರೆ ಈಜಿನ ಪೇಮೆಂಟ್ ಕೊರ್ಪುಜಾರು ಮಾರೆ ಅಂದರೆ ಒಂದೇನು ನೀವು ಪಾಡೋದು ಒಂದೇ ಕೊರ್ಪೇನು ಮಾರೆ ಗೊಬ್ಬರದ ಪುರಿ ಕ್ಯಾರೆ ಅವೇ ಪುರ ನಿಕ್ಕಲ ಆಗಲಿ ಬೊಡ್ಡಕ್ಕೂ ಅತ್ಯೋ ಒಂದು ಅಡ್ಡ ನೋಲ್ತು ಒಂದು ಹೋಲ್ತು ಆಗೋಣದು ಎಂಕ್ಲ ಸಾಕು ಸಾಕಾಗ್ತದೆಯಾ ಆ ಪುರಿ ಗೊಬ್ಬರದ ಪುರಿ ಒಂದು ಪುರ ತಿಂದಿದ್ದು ಓಕೆ ಒಂದು ಫಾರೆಸ್ಟೆಡ್ ಭಾರಿ ಎಂದಿನಾತ್ ಈಸಿ ಇಜ್ಜಿ ಸಿ ಉಮಿಲ್ದ ಪೆಟ್ಟು ತಿನ್ನೊಂದು ಸೊ ಎಂಚಾಂಡಿ ಈ ಫಾರೆಸ್ಟೆಡ್ ಇನಿ ಒಂಚಿ ದಿನ ಎನ್ನೊಟ್ಟುಡು ಎಂಚ ಫೀಲ್ ಆಂಡು ಹಾಂ ಹಾಂ ಐಕೆ ಬನ್ಪಿನಿ ಸಿಕ್ಕಿನ ಕೈ ಪಾಡ್ರೆ ಬಲ್ಲಿ ಲೈಫ್ ಆ್ಯಪಲ್ಲ ನೆನಪ್ದಿಲ್ಲ ಸೊ ಸಿಕ್ಕಿನ ಆ್ಯಪಲ್ಲ ಕೈ ಪಾಡ್ರೆ ಬಲ್ಲಿ ಇಸ್ ಆ್ಯಕ್ಚುಲಿ ನಮಗೆ ಮುಲ್ಪ ಒಂಜಿ ಗುಡ್ಡೆ ತಿಕ್ಕೊಂದುಂಡು ಸೊ ಈ ಗುಡ್ಡೆನ ಇತ್ತೋಡಂಡ ಆತ್ ಈಸಿ ಜಿಡಬಲ್ಲೆ ಸೊ ಮುಲ್ಪತ್ತೆ ಬಾರಿ ಮಲ್ಲ ಒಂದು ಗುಡ್ಡೆ ಸಿಕ್ಕದಂಡೆ ಸೊ ಒಂದು ಗುಡ್ಡೆ ನಮ್ಮ ಮತ್ತೆ ಕ್ರಾಸ್ ಮಾಡ್ತದೆ ಅಂಚು ಸೈಡ್ ಪೋಡೆ ಹಾಕೊಂಡು ಅಂದು ಸೊ ಒಂದು ಗುಡ್ಡೆ ಸೊ ಈರು ಇದು ಮಟ್ಟ ಆಪಲ್ಲ ಗುಡ್ಡೆ ಬರ ಮಿತ್ತದಾರ ಹಾಂ ಕಿಂಜ ಗುಡ್ಡೆ ಬರ ಮಿತ್ತದ ಇಪ್ಪರ ಓಕೆ ಸೊ ಐಕ್ ನಮಕ್ ಇಂಚಿನ ಪ್ಲೇಸ್ ಬರ್ನಾಗ ಇಕ್ಲೆಂಚ ಆಫ್ ರೋಡ್ ಪೂರ ಪೋನಾಗ ಬೋಡಪಿನ ಪಸಂದಿಪ್ಪರ ಅಂಚನೆ ನಮ್ಮಲ್ಲ ಇಂಚಿನ ಗುಡ್ಡೆ ಪುರ ಮಿತ್ತನಾಗ ಇಂಚಿನ ಪುರ ಕೆಲವು ಐಟಮ್ ನಮ್ಮ ಇಪ್ಪಡೆ ಹಾಕೊಂಡು ಸೊ ಒಂದು ಕೆಲವು ಬೇಸಿಕ್ ಐಟಮ್ ಸೊ ನಮ್ಮ ಲಾಕ್ಡೌನ್ ಟೈಮ್ ಇಂಚ ಪುರ ಪೂರ ಯಾವೊಂದಿತ್ತು ಜಿ ಅದಕ್ಕೆ ನಮ್ಮ ತಾರೆ ಮಿತ್ತವನ್ನ ಅಂಚಿನ ಪುರ ಕಿಂಜ ಬಿಸ್ನೆಸ್ ಪುರ ಮಲ್ತಂದಿಪ್ಪಲ ಇರ್ ಪಕ್ಕದ ದಾಳೆ ಜೊತೆ ಕೈ ಪಸನ್ನೆ ಇಂಚ ಸೊ ಫಸ್ಟ್ ಏನು ಪೋಪೆ ಏನು ಇಂಚೆ ಪೋಪಿನ ಪೂರ ಪಂಡು ಕೊರ್ಪೆ ಸೇಮ್ ಅವೇ ಫಾಲೋ ಮಲ್ಪಲೆ ದಾದಲ್ಲಿರೋ ಬಂಗಾಡ ಹೆಂಗೆ ಬರ್ಪ್ಲೆ ಹೆಂಗೆ ಕೂಡ ಬರ್ಪೆ ಓಕೆ ಎರಡು ಆಪುಂಡು ಎರಡು ಶೂರ್ ಆಪುಂಡು ಆರಾಮ್ಸೆ ಬಲ್ಲೆ ಯಾರು ರೋಪಡ್ ಬರ್ರೆ ಎಣ್ಣೆ ತೀರಕ್ಕೆ ಆರಾಮ್ ರೋಪ್ ದಿಗಿರಿ ಇಂಚಿನ ಮಾರೆ ಇಂಚಿನ ಇರಕ್ಕೆ ನಾನು ಪೂರಲ್ಲ ಪನೋಡ ಅವು ಗೊತ್ತೇರೆ ಬಲ್ಲಿ ಆಗಲೇ ಬರೋ ಗೊತ್ತೇರೆ ಬಲ್ಲಿ ಹಿಂಗೆ ಫಸ್ಟೇ ಬಂದಿರತ್ತಾ ಬರ್ಸಿ ಕುಡಿಯಲ್ಲ ಬಲ್ಲಿ ಬೋಲಿ ತಿರ್ಸಿ ಬಲ್ಲಿ ಕುಡಿಯಲ್ಲ ಬರ್ರಿ ಬರ್ರಿ ಅವು ಕೊರ್ಲಿ ಕೊರ್ಲಿ ಓಕೆ ರೀಟೇಕ್ ಕುಡಿಯಾರ ಎಸ್ ಸಚಿನ್ ಸೊ ಯಾನಿರ ಪಾತ್ರ ಕೇಳೊಂದುಂಡತೆ ಸೊ ಒಂದು ಬಲ್ಪ ಬನ್ನೆ ಆರಾಮ ಸಚಿನ್ ಎರಡು ಶೂರ್ ಆಪುಡು ಯು ಕ್ಯಾನ್ ಡೂ ಇಟ್ ಆರಾಮ್ಸೆ ಬಲೆ ಕಾನ್ಸಂಟ್ರೇಟ್ ಮಲ್ಪ್ಲೆ ಸಚಿನ್ ಕಮಾಲ್ ಸಚಿನ್ ಎರಡು ಆಪುಡು ಬಲೆ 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 ಕಮಾಲ್ ಸಚಿನ್ ಕೈ ಕೊರ್ಲೆ ಯಸ್ ಓಕೆ ವೆರಿ ಗುಡ್ ಸಚಿನ್ ಹೆಂಗೆ ಕಿಂಚ ಬರೋಬರ್ರೆ ಮಸ್ತ್ ಟೈಮ್ ತಾಗದು ಬಟ್ ಈರು ಬೇಗ ಪಿಕಪ್ ಮಾಡ್ತಾರೆ ಜನ ಆ್ಯಕ್ಟಿಂಗ್ ಓಕೆ ಸೊ ಮುಲ್ಪ ಭಾರಿ ಒಂಜಿ ರಿಸ್ಕ್ ಇದೆ ಪ್ಲೇಸ್ ನಮ್ಮಲ್ಲ ಅರೆ ಏನೋ ಸೌಂಡ್ ಕೇಳೋ ಅರೆ ಸ್ವಲ್ಪ ಕಾರ್ಡ್ ಸೇರ್ಲ ಕೊಲ್ಲೆ ತೋರೆ ವೈಕ್ಲ ನಮ್ಮ ಕೇರ್ಫುಲ್ ಅದಿಪ್ಪ ನೆಡ್ಡೆ ಆಯ್ನ ಕೈಟ್ ದಯಪಂಡ ಮತ್ತೆ ಕಾರ್ಡ್ ಸೇರ್ ಆಗಲಿ ಏನೋ ಮಲ್ಪೇರಲ್ಲ ರೆಡಿ ಇಪ್ಪೇರು ಆಗಲಿ ಆ್ಯಕ್ಚುಲಿ ಪ್ರಾಣಿಲಿ ಎತ್ತು ರಿಸ್ಕ್ ಇಲ್ಲನ ಮುಲ್ತ ಕಾರ್ಡ್ ಸೇರ್ಲ ಆತೆ ರಿಸ್ಕ್ ಇಲ್ಲ ಸೊ ನಮ್ಮ ಮೆಲ್ಲ ಪೋಯ್ ಸೊ ಬಿ ಕೇರ್ಫುಲ್ ದುಂಪಲೆ ಯಾನು ಒಂಚೂರು ಎದುರುಪಲ್ಲಿ ಯಾನು ಪಿರೋಡ್ ಬರ್ಪೇರು ನಾ ಇದು
ಅಂಬಲಿ ಲೇಸಿ ಈ ಔಷಧ ಅತ್ತತ್ತಿ ಏನು ಅಷ್ಟಂದು ಏನು ಸತ್ಯ ಬಂದ ಬೇರೆ ಒಂದು ಫಸ್ಟ್ ಟೈಮ್ ನಿಂಚೆ ಪುರ ಹೋಗ್ತೀನಿ ಎಂಕ್ಲ ಇದ್ದ ಮುಟ್ಟ ಹೋದು ಗೊತ್ತಿದ್ದೆ ಒಂದು ಪುರ ಏನು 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 ಗೊತ್ತಿದೆ ಒಳಗಡೆ ಏರುಂಬ ಕಾಡು ಮನುಷ್ಯರುಂಬ ಎನ್ನ ತೋಟಕ್ಕೆ ಬಂದು ಇತ್ತಿನ ಪುರ ಆ್ಯಪಲ್ ಪುರ ತಿಂದು ಈಗಲೂ ಏರು ಕಾಡು ಮನುಷ್ಯನಿಕ್ಲು ಹಾ ಮುಲ್ಪಡ್ದು ಎಂಚ ಪೋಪರ್ ಏನಲ್ಲ ಉಪ್ಪ ಪೂರಕ್ಲ ತಜತ್ ಮಾಡುವ ಮುಟ್ಟ ಬರೋದಿಲ್ಲ ಮಾರೆ ಪಾತಿರಿಯಾ ಅತಿ ಈ ಪಾತ್ರೆಯಿಂದ ಏನಾಗುತ್ತಂಡ ಈ ನಿಮಗೆ ಭಾಷೆ ಈ ಪಿಲಿ ಬಣ್ಣ ಬರುವಂತ ದಾದ ಮಾಡ್ಕೊಡು ಕಾರಣ ಬಣ್ಣ ಮತ್ತೆ ಇಂದ ಬೈ ಕಾಡು ಮನುಷ್ಯರು ಏರಂಬ ಎನ್ನ ತೋಟಕ್ಕೆ ಬರ್ತದೆ ನಿಕ್ಕಲು ಕಾಡು ಮನುಷ್ಯರು ಅನ್ಪರ ಇಕ್ಕಲು ಮುಲ್ಪಡ್ದು ಎಂಚ ಮೈಂದ ಪಣ್ಣೇರ್ ವೆಲ್ಕಮ್ ಟು ಕೈಕಂಬ ಆಜಿ ಇದು ಕೊಡ್ಬಾರ್ದು ರೂಮ್ 3 ಅವು ಏನಾಗುತ್ತೆ 200 ರೆಕಾರ್ಡ್ ಮಾಡಿ ಸ್ವಲ್ಪ 200